ಕಂಡಣಿಲಡೆ ಪೋಂದುಲ್ಲ ಇಂಕುಲಿತ್ತೆ ಬಸ್ಸುಟ್ಟು ಮಸ್ತ್ ಜನ ಉಳ್ಳೇರು ಬಂದ ಮಲ್ಲ ಬಸ್ ಮಂತ ಆಂಡ ಬಸ್ಸುಟ್ಟು ವ್ಯವಸ್ಥೆ ಪೂರ ಕಮ್ಮಿ ಇತ್ತಿನ ಮಸ್ತ್ ಬೋರ್ ಆಂಡು ದಯಪಂಡ ಒಂಜಿ ಮ್ಯೂಸಿಕ್ಸ್ ಅಂತನ ದಾಲ ಇಜ್ಜಂಡು ಅಂಚ ಮಸ್ತ್ ಎಂಕ್ಲೆಗ್ ಬೋರ್ ಆದುಕೊಂಡು ಮತ್ತೆಲ್ಲ ಬರ್ತೀರಂದು ಗೊತ್ತಾಗುತ್ತೆ ಚಿಕ್ಕಪ್ಪ ಬಾರಿ ಇಷ್ಟ ಇಲ್ಲ ಒಂದು ಅದು ಬಾಕಿ ಅಂಚನೆ ಕುಳಿತು ಎತ್ತಿಯ ಮಾತೆಲ್ಲ ಬಸ್ರದ ಜತದ ಪೋಂದುಲ್ಲ ಹೋದ ನಂಗೆ ಅಲ್ಪ ಆರ್ಕೆಸ್ಟ್ರಾ ಪೂರ ಇತ್ತಂದು ಮಸ್ತ್ ಶೋಕು ಸಾಂಗ್ ಪ್ರಪಾಣ ಇತ್ತೇರು ಮಸ್ತ್ ಖುಷಿ ಅನ್ನಕ್ಕೆ ಈ ಸಾಂಗನ್ನು ತೂಕ ಏನು ಒಂಜ ಇನ್ಸ್ಟಾಗ್ರಾಮ್ ಪಾಡುವೆ ಎನ್ನ ಭಾಗಿರಥಿ ವಿ ಎನ್ನ ಬಣ್ಣದು ಇನ್ಸ್ಟಾ ಉಂಡು ಐಟ್ ನೀಕಲು ಸರ್ಚ್ ಮಾಡ್ತಾರಲ್ಲ ಏನಂದೇನು ಪಾಡ್ನಾಗ ನಿಕ್ಲಿಗೆ ತಿಕ್ಕು ಓಕೆ ಅಂಚೆನೆ ಮದಿಮೆಲೇನು ಸ್ಟೇಜಿಗೆಲ್ಲ ತಂದು ಬರಿಯರೆ ಅಲ್ಪದ ಜೋಕ್ಲು ಪೂರ ಸೇರ್ದು ಮಸ್ತ್ ಶೋಕ್ ಎಡ್ಡೆ ಒಂಜಿ ಡ್ಯಾನ್ಸ್ ಪೂರ ಮಂತದು ಎಡ್ಡೆ ಇಂಕ್ಲಿಗೆ ಒಂಜಿ ಖುಷಿನ ಕೊಡ್ತೇರು ಪಂಡ ಇಂಕಲು ಅಡೆ ಪೋಯಿನ ಬಿನ್ನೇರು ಅಕ್ಲ ಅಲ್ಪ ಇತ್ತಿನ ಜೋಕ್ಲು ಪೂರ ಸೇರ್ದು ಮದಿಮೆಲೇನು ಸ್ಟೇಜಿಗೆಲ್ಲ ತಂದು ಡ್ಯಾನ್ಸ್ ದ ಮುಖಾಂತರ ಅಕ್ಲೇನು ಲೇತೊಂದು ಪೋಂದು ಲೇರೆ ಸ್ಟೇಜಿಗೆ ನಿಕ್ಲು ಉಲ್ಪ ತೋನಿಪ್ಪಾರು ಇದು ಎಲ್ಲ ತೂಕ ಏನು ಇನ್ಸ್ಟಾಗ್ರಾಮ್ ಉಡೆ ಪಾಡುವೆ ದಯಬಂಡ ಸಾಂಗ್ ನೆಟ್ಟು ಪಾಡ್ಯಾರ ಅಪ್ಪುಜಿ ಕಾಪಿ ರೈಟ್ ಬರ್ಕೊಂಡು ಅದಕ್ಕೋಸ್ಕರ ಅಂಚ ಯಾನು ಮುಲ್ಪ ವಾಯ್ಸೇ ಕೊರೊಂದುಲ್ಲ ಯಾಕಲು ಡ್ಯಾನ್ಸ್ ಮಂತನೇಕ ಪಂಡ ನಮಕ್ ವಾಯ್ಸ್ ಕೊರಂದೆ ಸರಿ ಇಲ್ಲ ಅಪ್ಪುಜಿ ಡ್ಯಾನ್ಸ್ ಪೂರ ಮನ್ಪುನೇನು ಪಾಡ್ಚಿಂದ ಅಕ್ಲೆಲ್ಲ ಸಮಾಧಾನ ಆದಿಪ್ಪಂದು ಎಂಕ್ಲ ಡ್ಯಾನ್ಸ್ ಎಂಕ್ಲು ಮಂತದ ಪದ್ಯಕ್ಕೆ ಏನೊಂದು ಇಜ್ಜಿ ಬಂಡದು ಅಂಡಲ ದಾಲ ಮನ್ಪು ಲೆಕ್ಕಲೆಜ್ಜಿ ಇಂಕ ಪಾಡಿರ ಒಂದಿನ ಹಿಡ್ದವರ ಯಾನು ಇಂಚ ವಾಯ್ಸ್ ಕೊಡ್ತು ಪಾಡೋನಲ್ಲೇ ಮಸ್ತ್ ಶೋಕ್ ಡ್ಯಾನ್ಸ್ ಮಂತದಿರ ಜೋಕ್ಲು ಮಸ್ತ್ ಎಂಕ್ಲೆಗೆಲ್ಲ ಇಷ್ಟ ಅಂಡು ಇಂದು ಏನು ಅಲ್ಪನೇ ಸೈಡ್ ಕುಳ್ಳದಿತ್ತು ಹಿಡ್ದವ್ರ ಇಂಕ ಈ ವಿಡಿಯೋ ಮನ್ಪರೆ ತಿಕ್ಕೊಂಡು ಮಸ್ತ್ ಎದುರುದೇ ವೀಡಿಯೋ ಮನ್ಪಡೊಂದು ಅಂಜೆ ಡ್ಯಾಸ್ ಆಯ್ತನ ಅಂಡ ಇಂಕ ಎದುರು ಹೋದು ಒಂತನ ಹೊರತು ಆಕಲ ಅಡಿಗೆ ಎತ್ತದ ಆತಂಡು ಅಂಚ ಅಂಚನೆ ಸ್ಟೇಜಿಗೆ ಪೋಯಿ ನಿಡ್ದಕ್ಕ ಜೋಕ್ಲು ಮಣಿಪಂದ ಉಂತುವೇರ ಮಣಿಪಂದ ಉಂತುಜೇರು ಮದಿಮೆಲ್ಲ ಡ್ಯಾನ್ಸ್ ಮನ್ಪದೇ ಬುಡೀರು ಇಂಕಲ್ನ ವಿದ್ಯಾ ಡ್ಯಾನ್ಸ್ ಪೂರ ಮನ್ಪುನೇ ಕಡಿಮೆ ಅಲ್ಲ ಮನ್ಪುನಾಲೆ ಹತ್ತು ಆನಲ್ಲ ಅಲೆಗ್ಲ 4 ಸ್ಟೆಪ್ ಕಲ್ಪದು ಅಲ್ಪ ಡ್ಯಾನ್ಸ್ ಕಲ್ಪದು ಮನ್ಪದಿರು ಅಂಡ ಅನ್ನೇ ಡ್ಯಾನ್ಸ್ ಮನ್ಪೇರ ಇಜ್ಜಂದು ಹಿಂಗೆ ಗೊತ್ತುಜಿ ಆನಲ್ಲ ಅಲ್ಪ ಸ್ಟೇಜ್ ಇಡ ಮಸ್ತ್ ಶೋಕ್ ಆದು 2 ಜನ ಡ್ಯಾನ್ಸ್ ಮಂತದಿರು ಮಸ್ತ್ ಖುಷಿ ನಾವೇನು ತೋದು ಅಂಚ ಎಂಕ್ಲೆಲ್ಲ ಸುಮಾರು ಅಲ್ಪ ಮಾತ್ರ ನಾ ಇಂಚ ಕುಲ್ದಿನ ಕ್ಲೀನ್ ಪೂರ ಸ್ಟೆಪ್ ಪಾಡಿಯರಲ್ಲೇ ತೊಂದಿತ್ತೇರು ಬೊಕ್ಕ ನೆಕ್ಸ್ಟ್ ಪದ್ಯ ಪ್ರಾಣಗ ಅಂಡ ಏರ್ಲ ಪೋರ ರೆಡಿ ಆದಿಜ್ಜಂಡು ಅಂಚ ಇಂಕಲ ವಿದ್ಯೆ ಮುದ್ದಾದ ಮಸ್ತ್ ಶೋಕು ತೋಜೊಂದುಲ್ಲ ನಿಕ್ಲೆ ಗೊತ್ತಾವು ವಿದ್ಯೆನೊಟ್ಟಿಗೆ ಅಲ್ಲ ಆನೆಲ್ಲ ಮಸ್ತ್ ಶೋಕ್ ಆದು ತೋಜುವೆರು ಅದೇ ಇಂಚ ಮಸ್ತ್ ಖುಷಿ ಅಪ್ಪನಿ ಜೋಡಿ ಇಂತುವರೆ ಇಂಚೆನೆ ಇಪ್ಪಾಡು ಮಕ್ಕಳ ದಾಂಪತ್ಯ ಜೀವನ ಪಂಡದು ಓಕೆ ಅಂಚನೆ ಮುಲ್ಪ ಕವರ್ ಪೂರ ಕೊರೊಂದುಲ್ಲೆರ್ ಪಂಡ ಕೆಲವರಿಗೆ ಮದಿಮೆ ಹಾಲ್ಗೆ ಬರಿಯರ ಒಂದಿನಕ್ಲು ಪಂಡ ಸುಮಾರು ಫಂಕ್ಷನ್ ಇತ್ತಿನ ಹಿಡ್ದವರ ಮಾತ ಫಂಕ್ಷನ್ಗಳು ಹೊರನೆ ಪೋರೆ ಆಪುಜಿ ಒಂಜಿ 2 ಫಂಕ್ಷನ್ ಅಟೆಂಡ್ ಮನ್ಪುಲಿ ಆತಿ 4 ಫಂಕ್ಷನ್ ಇತ್ತನ ಅಟೆಂಡ್ ಮನ್ಪರೆ ಬಂಗ್ ಹಾಕೊಂಡು
ಅಂಚ ಪಂಡದು ಅಂಚ ರಿಸೆಪ್ಷನ್ ದಿನೇಟ್ ಮುಲ್ಪನೆ ಬತ್ತದ ಮಸ್ತ್ ಜನ ಕವರ್ ಬರ ಕೊರೊಂದುಲ್ಲೆರ್. ಅಂಚನೆ ಮಾಮಿ ಸಮ್ಮನ ಅಂದು ಪಂಡದು ಲೆತ್ತನೆ ಎಂಕ್ಲೆ ಗೊತ್ತಿಪ್ಪು. ಮಾಮಿ ಸಮ್ಮನ ಆಕಲೆ ಮಾವಿನಾಕಲೆ ಒಂದು ಸಮ್ಮನ. ಅಂಚ ಯಾನ್ ಒಂಜಿ ಪರಿಚಯದಲ ಆಯ್ನ ಇರ್ದವರ ಏನಲ್ಲ ಮಾವಿನಾಕ್ಲೊಟ್ಟಿಗೆ ಕುಲ್ಲ ಅಂಚ ಯಾನ್ಲ ಕುಲ್ಲದಾಕ್ಲೊಟ್ಟಿಗೆ ಒನಸು ಮಂತೊಂದುಲ್ಲ ಎಂಜಾಯ್ ಮಂತೊಂದುಲ್ಲ ಮಸ್ತ್ ಖುಷಿ ಆಂಡೆ. ನಲ್ಲಲೆತ್ತದ ಒಂಜಿ ಉಲೈ ಒನಸು ಕೊರ್ರಿನ ಇಂಕ ಮಸ್ತ್ ಖುಷಿ ಆಂಡೆ. ಅಂಚನೆ ಮುಲ್ಪ ಡ್ಯಾನ್ಸ್ಗೆ ಮಾತಾ ಜೋಕುಲ್ಲ ಡ್ಯಾನ್ಸ್ ಪೂರ ಮನ್ಪೆರ್. ಅಂಚನೆ ಎಂಕ್ಲ ರಡ್ಡು ಪೊಣ್ಣುಲೆಲ್ಲ ಎಂಕ್ಲು ಕಡಪುಡಿಯ ಭಾವನ ಅಕ್ಕನಲ ಅಣ್ಣನಲ ಅಂಚ ಅಕ್ಕಲ್ಲ ಹೋದು ಡ್ಯಾನ್ಸ್ ಮಂತೇರು. ಅವೆಂತದ್ದು ಎಂಕ್ಲೆಲ್ಲ ಮಸ್ತ್ ಖುಷಿ ಆಂಡೆ. ಇದೊಕ್ಕ ಎಂಕ್ಲು ನೆಕ್ಸ್ಟ್ ವಿದ್ಯಾಗ ಡ್ರೆಸ್ ಮನ್ಪರೆಂದು ಪೋಯ ಒಣಸು ಪೂರ ಆನಂದಿ ವಿದ್ಯೆ ಎಲ್ಲ ತೊಂದರೆ ಬತ್ತಿತ್ತ. ವಿದ್ಯಾನೆಲ್ಲ ಪಿದಾರ್ದು ರೆಡಿ ಆಂಡಿ ಅನ್ನ ಒಣ ಸಂಪಣ ಪೂರ ವೀಡಿಯೋ ಮನ್ಪರ ಆತಜಿ ಎಂಕ್ ಡ್ಯಾನ್ಸ್ ಪೂರ ಇತ್ತೇನೆ ಆರ್ಕಿಷ್ಟ ಪೂರ ಇತ್ತೇನೆ ಇದು ಇಂಚಿ ತೊಲದಿ ಹಾಯ್ ಅನ್ಪು ಜೋಕ್ಲ ಪ್ಲಾನಿಂಗ್ ಭಯಂಕರ ಹುಷಾರಿಲ್ಲ. ಅಂಚನೆ ಇಲ್ಲಡೆ ಎತ್ತಿ ಅಂಚನೆ ಆರತಿ ಮಂತದ ಉಲೈಲೆ ತೊಂದು ಬತ್ತ ಮದಿಮಲೆನು ಚಿಕ್ಕಮ್ಮ ಮಲ್ಪ ಆರತಿ ಮಂತೊಂದುಲ್ಲೇರು. ಈತೆ ವೀಡಿಯೋ ಮಂತನೆ ಜಾಸ್ತಿ ವೀಡಿಯೋ ಮನ್ಪರೆ ಪೋತುಜಿ. ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಅಡೆ ಮುಟ್ಟೆ ನಮ್ಮ ಓಕೆ ದಸಲ್ ಮೇಲೂ.